ನಾಗನಡೆ ಬಲಿಪಬಾಯಿ ಸರ್ಪಮಂಡೆ ಪಂಚವರ್ಣದ ಪುಂಚದ ಮಣ್ಣು ನಮ್ಮ ಕಾರ್ಣಿಕದ ತುಳುವ ನೆಲ. ಈ ನೆಲಟ್ಟು ನಮ್ಮ ದೈವದೇವರಿನ ಆರಾಧನೆ ಮಲ್ತೊಂದು ಬತ್ತ ಆ ದೈವದೇವರ ಪಂಡ ದಾದ ನಮ್ಮನ್ನು ಕಾಪುದಿದು ಕಾತೊಂದು ಬರ್ಪನಂಚಿತ್ತನ ಶಕ್ತಿಲ್ನ ಕಾರ್ಣಿಕದಾದ ಐತ ಮೂಲ ನೆಲಕ್ಕೆ ಪೋವಡು ಐತ ಸಂಸ್ಕೃತಿದ ಪೊಲಬಲಿನ ತೆರೆಯೋನು ತನ್ಮುಖೇನ ಐತ ಕಾರ್ಣಿಕನು ನಮ್ಮ ಮಾತ ಅರ್ಥ ಮಲ್ತೊಂದು ಐಕಲ್ನ ಅನುಗ್ರಹನ ಪಡೆವೊಂದು ತನ್ಮುಖೇನ ನಮ್ಮ ಬದುಕಡು ಧನ್ಯತೆನ ಪಡೆವಡು ಪಣಪನಂಚಿತ್ತಿನ ಮಲ್ಲ ಒರು ಇತ್ತಿನಂಚಿತ್ತನ ಭಕ್ತರಿಗೋಸ್ಕರ ನಮ್ಮ ಟಿವಿ ಕಟ್ಟಿನಂಚಿತ್ತನ ಪೊರ್ಲ ಕಂಠದ ಕಾರ್ಯಕ್ರಮ ದೈವನಡೆ ಕಾರ್ಯಕ್ರಮ. ಆತ್ಮೀಯ ವೀಕ್ಷಕ ಬಂಧುಳೆ, ತುಳುನಾಡದಾದ್ಯಂತ ಮಸ್ತ್ ದೈವಸ್ಥಾನದ ಪುಣ್ಯ ಸನ್ನಿಧಾನೊಳಗೆ ಹೋದು ದೈವದ ನಡತೆ ಬಗ್ಗೆ ತಿರಿಯೊಂದು ಬತ್ತ. ಇನ್ನಿತ ದಿನ ನಮ್ಮ ಪಣಿಯೂರು ಬೆಳಪುದ ಮಾಮಲ್ಲ ಕಾರ್ಣಿಕದ ಕಾನದ ಬ್ರಹ್ಮಲಿಂಗೇಶ್ವರ ಅಂಚನೆ ಖಡ್ಗೇಶ್ವರಿ ಪರಿವಾರ ಶಕ್ತಿಲ್ನ ಸಾನ್ನಿಧ್ಯೋಗ ನಮ್ಮ ಬೈದ ಈ ಕ್ಷೇತ್ರದ ಒಳೈ ಪೋಕ ಕ್ಷೇತ್ರದ ಸರ್ವ ಕಾರ್ಣಿಕದ ಶಕ್ತಿಲ್ನ ಸತ್ಯೋಳ್ನ ಪೊಲಬಲೆನ ತೆರೆಯೋನುಗ ಬಲೆ ಬೊಳಪುದ ಕಾನದ ಖಡ್ಗೇಶ್ವರಿ ಬ್ರಹ್ಮಲಿಂಗೇಶ್ವರನ ಪುಣ್ಯ ನೆಲಕ್ಕೆ ನಮ್ಮ ಪೊಕ್ಕ. ಆತ್ಮೀಯ ವೀಕ್ಷಕ ಬಂಧುಳೆ, ನೀರುಗಲ ನಿರೆಲುಗಲ ಇನೈತಿನಂಚಿತ್ತನ ಜಾಗೆಡೆ ಆದಿಮ ತುಳುವೇರೆ ಕೊನೆ ಊರು ಅಂತಾರೆ. ಬೊಳಪು ಪಂಪುನಂಚಿತ್ತಿನ ಒಂಜಿ ಶಬ್ದ ಒಂಜಿ ಬೊಳ್ಳೋ ಅತ್ತಂಡ ನೀರುದ ಒಂಜಿ ಮೂಲನು ತೆರಿಪಣಂದಾಂಡ ಈ ಕಾಡುಗುಡ್ಡೆ ಪ್ರಕೃತಿದ ನಡುಟು ಆ ಗುಡ್ಡದ ಮೇಲು ಹೊಸರು ಜತ್ತದು ತಗ್ಗಗೆ ಜತ್ತು ಬೋಪನೆ ಪಣಪನಂಚಿತ್ತನ ವ್ಯಾಖ್ಯಾನೊಳೆನ ಬಾರಿ ವಿಶೇಷ ಬಾಯಿನಂಚಿತ್ತನ ಪ್ರಾಗ್ಯರ್ನ ಕುಲ್ಲಂಕ ತೆರಿಪಬೇರೆ ಅಂಚಿತ್ತಿನ ಈ ಬೆಳಪುದ ಕುತ್ಯಾರದ ಮಾಮಲ್ಲ ಕಾರ್ಣಿಕದ ಕಾನದ ಪುಣ್ಯ ನೆಲ. ಕಾನ ಪಂಡ ಕಾಡಂದರ್ಥ ಇಂಚಿತ್ತಿನ ಕಾನಡು ಆದಿಮ ತುಳುವೇರ ಆರಾಧನೆ ಮಲ್ತೊಂದು ಬತ್ತಿನಂಚಿತ್ತಿನ ನಂಗೆ ಜನ್ಮ ಕೊರ್ನಾಯ ನಮ್ಮ ಅಮ್ಮೆ ಜಗತ್ತಿಗೆ ಜನ್ಮ ಕೊರ್ನಾಯೇರು ಆಯೆ ಬೆಮ್ಮೆ ಪಣಪನಂಚಿತ್ತನ ಪುರಾಪುದೊಟ್ಟಿಗೆ ಆದಿ ಬೆರ್ಮೆರ್ನ ಆರಾಧನೆನ ಆಲಡದ ನೆಲೆಟ್ಟು ಮಲ್ತೊಂದು ಬತ್ತಿರು ಅವಿನ ಪಂಚ ಸಾನ್ನಿಧ್ಯದ ಹೊರಟು ಆರಾಧನೆ ನಮ್ಮ ಹಿರಿಯ ಪಿರಿಯಾಕುಲು ಆರಾಧನೆ ಮಲ್ತಿರು ಐತೊಟ್ಟಿಗೆ ಮಾತ ದೈವಳಿನ ಒಟ್ಟು ಈ ನೆಲೆಟ್ಟು ಆರಾಧನೆ ಮಲ್ತೊಂದು ಬಾರಿ ವಿಶೇಷವಾದ ದೈವಾನುಗ್ರಹನ ಪ್ರಕೃತಿದ ನಡುಟು ಪಡೆವೊಂದು ಬತ್ತಿರು. ಇಂಚಿತ್ತಿನ ನೆಲೆಟ್ಟು ಬಾರಿ ವಿಶೇಷವಾದ ಕುತ್ಯಾರದ ಅರಸುಲು ಎಲ್ಲೂರದ ಕುಂದ ಹೆಗ್ಡೆ ಪಣಪನ ಅರಿತ್ತಿರು ಆನಿದ ಕಾಲುಡು ಆರು ಆಳ್ವಿಕೆ ಮಲ್ತೊಂದಿತ್ತಿನಂಚಿತ್ತಿನ ಕಾಲ ಒಂಜಿ ಕಡೆ ಆರೆ ಮಲ್ತಿನಂಚಿತ್ತಿನ ಒಂಜಿ ಎಲ್ಲಿಯ ತಪ್ಪು ಬ್ರಹ್ಮಶಾಪ ಅರೆಗೆ ಬರ್ಪುಂಡುಗೆ ಈ ನೆಲಟ್ಟು ವಿಶೇಷವಾದ ದೈವದೇವರನ್ನ ಆರಾಧನೆ ಮಲ್ಪರೆ ಬ್ರಾಹ್ಮಣರದ ಅಂತನಂಚಿತ್ತನ ಪೊರ್ತು ಆರು ಪದ್ರಾಡು ಕುಟುಂಬನು 4 ಗ್ರಾಮದಿಂಚಿ ಲೆತೊಂಬತ್ತಿನಿ ಮಾತ್ರ ತಂದೆ ಆತ ಪದ್ರಾಡು ಕುಟುಂಬಗಳ ವಿಶಾಲವಾಯಿನಂಚಿತ್ತನ ಭೂಮಿನ ಉಂಬಳಿ ಕೊರಿಯರು ಉಂಬಳಿ ಕೊರ್ದಿ ಮಾತ್ರ ತಂದೆ ಅಕ್ಕಲೆಗೆ ಪೂಜನೆ ಮಲ್ಪೆರೆ ಅನುಕೂಲ ಬೋಡತ್ತೆ ಐಕ ಬೋಡಾದ ವಿಶೇಷವಾಯಿನಂಚಿತ್ತನ ಬ್ರಹ್ಮಲಿಂಗೇಶ್ವರನ ಈ ಪುಣ್ಯ ಸಾನ್ನಿಧ್ಯ ಈ ನಡಕ್ಕೆ ಬೆರಣೇರು ಬತ್ತದ ಆಯ್ವಕ್ಕೋ ಬೇರೆ ಮೇರೆ ಬ್ರಹ್ಮಲಿಂಗೇಶ್ವರ ಆಯರು ಈ ನೆಲದ ಶಕ್ತಿ ಖಡ್ಗೇಶ್ವರಿ ಆಂಡು ಐತೊಟ್ಟಿಗೆ ಈ ನೆಲಟ್ಟು ಬಾರಿ ವಿಶೇಷವಾದ ನಂದಿಗೋಣನ ಆರಾಧನೆ ಆಂಡು ಲಕ್ಕೇಶ್ವರನ ಸಾನ್ನಿಧ್ಯ ಪುನರುಜ್ಜೀವನ ಆಂಡು ಪೀರೈರ್ದು ನಂಗೆ ಬಬ್ಬರಿಯನ ಸಾನ್ನಿಧ್ಯ ಆಂಡು ಚಾವುಂಡಿನ ಆರಾಧನೆ ಆಂಡು ಪಂಜುರ್ಲಿನ ಆರಾಧನೆ ಆಂಡು ಕ್ಷೇತ್ರಪಾಲನ ಹೊರಟು ನಂದಿಗೋಣನ ಆರಾಧನೆ ನಂತದ ಒಟ್ಟು ಈ ನೆಲತ ಪ್ರಕೃತಿದ ವಿಶೇಷವಾಯಿನಂಚಿತ್ತಿನ ಸೊಗಡು ಭಕ್ತಿರನ ಆಕರ್ಷಣೆ ಮಲ್ಪನೆ ತೊಟ್ಟಿಗೆ ಈ ನೆಲಟ್ಟು ಕಂಜಿ ಕೈ ಕಂಜಿಲು ಮೇಯರ ಬತ್ತನಕ್ಲು ಮೂಲು ಅಜತತ್ತು ಪೋಪುನಲ್ಪ ಅಕ್ಲಿನ ಕಟ್ಟದು ವಿಶ್ರಾಂತಿ ಮಲ್ತದು ಕಂಜಿ ಕೈ ಕಂಜಿಲು ಮೂಲು ಅಂಬಿ ಗೋಮೂತ್ರ ಪಾಡ್ನಂಚಿತ್ತಿನ ಪವಿತ್ರ ಸಾನ್ನಿಧ್ಯಾದ ನೆಗತ್ತು ಬತ್ತಂಡು ಇಂಚಿತ್ತಿನ ಪ್ರಕೃತಿದ ಮಟ್ಟೆಲ್ಡು ಒಂಜಾತು ದಿನಕ್ಕುಲು ಬೆರಣಿರ್ ಮೂಲ ಆರಾಧನೆ ಮಲ್ತೊಂದು ಬತ್ತಂಡ ಎಂಚ ಗ್ರಹಣ ಸೂರ್ಯದೇವರಿಗೆ ಕಬ್ಬಿಂಡೋ ಅಂಚಿನ ಈ ನೆಲಕ್ಕಲ ಉರ್ವರ ಮೌಢ್ಯ ಕಬಿದು ಒಂಜಾತ್ತು ವರ್ಷ ನಿರ್ಜೀವಾದ ಐಡ್ದು ಬಕ್ಕೋ ಈ ನೆಲತ ಬ್ರಾಹ್ಮಣರ ಪುರ ಒಟ್ಟಾದ ಮೂಲು ಪುನರುಜ್ಜೀವನ ಮಲ್ತದೆ ಮೂಲು ವಿಶೇಷವಾದ ಸಾನ್ನಿಧ್ಯನ ಭಾರಿ ಪೊರ್ಲುಡು ನಿರ್ಮಾಣ ಮಲ್ಪಾದ ಬ್ರಹ್ಮಕಲಶೋತ್ಸವ ಮಲ್ಪಾದ ನಿರಂತರವಾದ ಶ್ರೀ ಸಾನ್ನಿಧ್ಯುಡು ಧಾರ್ಮಿಕ ಕಾರ್ಯ ಸಂಪನ್ನಾಪನಲ್ಕ ಮಲ್ತೊಂದು ಬತ್ತಿರು ಅಂಚಿತ್ತಿನ ಬ್ರಾಹ್ಮಣರೇ ಆರಾಧನೆ ಮಲ್ತೊಂದು ಬರ್ಪನಂಚಿತ್ತಿನ ಬ್ರಹ್ಮಲಿಂಗೇಶ್ವರಿ ಖಡ್ಗೇಶ್ವರಿ ಪರಿವಾರ ಶಕ್ತಿಲ್ನ ಪುಣ್ಯ ಸನ್ನಿಧಾನದ ಉಳೈಪೋಕೋ ಕ್ಷೇತ್ರದ ಮಹಾತ ಧರ್ಮಶಕ್ತಿಲ್ನ ಅನುಗ್ರಹನ ದರ್ಶನದ ಮುಖೇನ ಪಡೆಕ ಬಲೆ ಕ್ಷೇತ್ರದ ಲೈಪೋಕ.
ಆತ್ಮೀಯ ವೀಕ್ಷಕ ಬಂಧುಳೆ, ಬರೀ ವಿಶೇಷವಾಗಿ ನನ್ನ ಚಿತ್ತನ ಸಾನ್ನಿಧ್ಯ ಕಾನಶ್ರೀ ಬ್ರಹ್ಮಲಿಂಗೇಶ್ವರ ಕಡಿಗೇಶ್ವರಿ ದೇವಸ್ಥಾನ ಬೆಳಪು ಪಣಿಯೂರು. ಈ ಸಾನ್ನಿಧ್ಯಡು ಮಸ್ತ್ ಹಿರಿಯರು ಈ ಕ್ಷೇತ್ರದ ಬಗ್ಗೆ ಮಸ್ತ್ ಪೊಲಬಿತ್ತಿನಾರು. ಬೆಡಕೇರಿ ಹರಿದಾಸರಾಯರು ನಮ್ಮೊಟ್ಟಿಗುಳ್ಳರು. ಅರಸೊಳಗಾಗಲು ಆರಾಧನೆ ಈ ಮೂಲ ಅದಕ್ಕೆ ಆಗ ಕಾಲಣ್ಣು ಮೂಲ ಬ್ರಾಹ್ಮಣರನ್ನ ಇಲ್ಲೂ ಕ್ರಮೇಣ ಅಗಲು ಎಲ್ಲರೂ ದೇವಸ್ಥಾನ ಬ್ರಹ್ಮಹತ್ಯೆ ಅಗಲು ರಾಶಿ ಪೂಜೆ ಮಾಡ್ತಾರೆ. ಐದು ಸಂಕೀರ್ತನೆಗೆ ಎಂಗಲು ಪದರಾಡು ಹೊರತು ಈ ಊರಿಗೆ ಬರ್ತೇನೆ. ಒಂದು ಅರಸೊಳನಾಗಲು ಯುದ್ಧಕ್ಕೆ ಹೋನಾಗ ಆಗಲು ಪ್ರಾರ್ಥನೆ ಮಲ್ತದ್ದು ಬೋಬಿನ ಒಂಜಿ ಕ್ಷೇತ್ರ ಪೋಯಿನವಳು ಆಗಲಿಗೆ ಜಯ ಒಂದಿತ್ತುಂಡು ಅಂಚ ಈ ಕಡ್ಗೇಶ್ವರಿ ಬ್ರಹ್ಮ ಇನ್ನಿಲ್ಲ ಅರಸು ತೋಟ ಅಂದು ಮುಳುಗಡ್ಡೆ ತೊಲುಂಡು ಅಂಚ ರಾಣೇರ್ ಬರ್ಪಿನೇ ಪದರಾಡಿಲ್ಲ ಅಗಲು ಬ್ರಾಹ್ಮಣರೇ ಕೊಡ್ತು ನೆತ್ತ ಜವಾಬ್ದಾರಿ ಆಗಲ್ಲ ಬಿಡಿಯ ಅಂಚ ಅದು ಬ್ರಾಹ್ಮಣರು ಇನ್ನೇನು ನಡತಂದು ಬರ್ಬೇನಿ ಸುಬ್ರಾಣ ಐದು ಪಕ್ಕ ಬಾಕಿದಾಗಲ್ಲ ಮಾತ್ರ ಸೇರುಂಡೇರು ಐದು ಪಕ್ಕ ಒಂದೇ ಕಾಲ ಪೋನಾಗ ಮುಲ್ಪ ಮಾತ ಈ ಜನಗಳಿಗೆ ದುಮ್ಮಡು ಲಡಾಯಿ ಬಿಡ ಉಂಡತೆ ಅಂಚ ಅದು ಒಂದು ಬಾಕಿಲು ಉಂಡು 5 ವರ್ಷಡು ಮೂಲ ಬಾಕಿಲು ಜಾಚು ಮುಲ್ಪ ರಡ್ಡು ಪೌಳಿತ್ತು ಅಂಬೆಲ್ಲ ಪೌಳಿಲ್ಲ ಐಟಿ ಎಲ್ಲ ಮುಲ್ಪದಾಗಲಿಗೆ ಇಲ್ಲ ಕೈಕಂದಿ ರಂಬವರೆ ಬಂಗಾಂಡ ಮುಲ್ಪನೆ ಕಟ್ಟನು ಪೋಪಿನಿ ಇರ್ದಿಪಿನಿ ಅಂಚಿನ ಒಂಜಿ ಪರಿಸ್ಥಿತಿ ತುಂಟು ಐದು ಪಕ್ಕ ಸಾಧಾರಣ ಒಂಜಿ ಐವೇನು ಸ್ಪೀಡ್ ಅನಾಗ ಎನ್ನ ಕಾಸ ತಿದ್ದ ಮೇಲೆ ನರಸಿಂಗರಾಯರ ಬಂಡದ ಇತ್ತಾರೆ ರಾಮೇಶ್ವರ ಅಂತ ಅರ ಛತ್ರ ಮೀನು ಮಾತ ಇತ್ತಂಡು ಆರೆಗೆ ಮುಲ್ಪ ಒಂಜಿ ಎಂಗಲ್ನ ಕುಟುಂಬದ ಉದ್ದೇಶ ಒಂಜಿ ಅಷ್ಟಮಂಗಲ ಪ್ರಶ್ನೆ ದೇವಡು ತೋಜನು ಆ ಅಷ್ಟಮಂಗಲ ಪ್ರಶ್ನೆ ಈ ಊರ್ದಾಗಲೇ ಮಾತಾಡಗಲ ಒಂದು ತಾಪತ್ರಯ ಮುಲ್ಪ ಪ್ರತಿ ಇಲ್ಲಲ್ಲ ವ್ಯಾಜ್ಯ ಇತ್ತಂಡು ಒಂದೇ ನೀವು ನಿಗಲು ಸಮಾಲ್ತಿದಾರ ನಿಗಲೇ ಬ್ರಾಹ್ಮಣರೇ ಸುಖಾಪುಜಿ ಅಂಚ ಅಂದು ಪ್ರಶ್ನೆ ಇಟ್ಕೊಂಡೇರು. ಆ ಪ್ರಶ್ನೆ ಪ್ರಕಾರ ಆರು నేను ಮಾತಾಡಿಬಿರು ಅಂತ 4 ಪೌಳಿ ಕಟ್ಟಿದ್ದು ಒಂಜಿ ಬ್ರಹ್ಮಕಲಶ ಮೂಲ ಮಾತಾಡಿ ಮಾಡೀನಿ ಮೂಲ ಉಪಯೋಗ ಅಂತಂದು ಬೇಷವರ್ಪಿ ಸಂಕ್ರಾಂತಿ ಮೂಲಂಜಿ ತಂಬಿಲ ಸಮಾರಾಧನೆ ಬೈಯಾಗ ತಂಬಿಲ ಈತ ಇತ್ತಿನ ಪುರಾತನ ಮೂಲ ಐಡಿಬೇಕು ಮಾತ ಜನಗಳು ಸೇರಿದು ಒಂದೇನು ನಂಗೆ ಬೋರ್ಡು ಅಭಿವೃದ್ಧಿ ಮಾಡಿದೆ ಮಲ್ಲೆ ಮಾಡ್ತಿದ್ದೆ ತಂಬಿಲ ಒಂಚೂರು ನಾವು ಕಬ್ರದಾನ ಒಂದು ಮಾತ ಸುರುವಾಣ ಹರಿದಾಸರಾಯರ ಬಾರಿ ಪ್ರಾಚೀನರು ಒಂದು ಶಿಲೆಟೆ ಇತ್ತಂಡೋ ಅತ್ತಂಡದಾಲ ಉಯ್ಯಾಲೆದ ಹೊರಟಿತ್ತಂಡೋ ಶಿಲೆಟೆ ಇತ್ತು ಒಂದು ಅವು ಶಿಲೆ ರೆಡ್ ಅಲ್ಲ ಬಿಂಬ ಭಿನ್ನ ಅಂತ ತೋಜನಕ್ಕೆ ಎಂಗಳು ಒಂದು ಒಂದೆರಡು ಕಾಸು ಹಿಡಿದುಕೊಂಡತ್ತೀನಿ ಒಂದು ರೆಡ್ ಬಿಂಬಲ್ಲ ಹಾಂ ಇದು ಏಟು ತೂದು ತಂತದ ನಗಲು ಮಾತ ಒಂದು ಸಾನ್ನಿಧ್ಯ ಗೆಡ್ಡೆ ಈಸಿಲ್ಲ ಅಂತ ಬಂಡೇರು ಅಂಚ ಅವನೇನೆ ಇಂಚ ಜೀರ್ಣೋದ್ಧಾರ ಅನ್ನಗ ಒಂದು ಪ್ರತಿಷ್ಠೆ ಮಾಡ್ತೀನಿ. ಮೂಲು ಪ್ರಸ್ತುತ ಇತ್ತೆ ಓಪುರ ಉತ್ಸವಾದಿಲು ನಡಪುಂಡು ಪ್ರಸ್ತುತ ಮುಖ್ಯ ಉತ್ಸವ ಬೇಸವರ್ಪಿ ಸಂಕ್ರಾಂತಿ ఒక ప్రతి సంక్రాంతి ఇలా నామ సంకీర్తನೆ ఒక ಆದಾಪಿನೇ ಇತ್ತನ ಜನಕಲಿಗೆ ಒಂಜಿ ಪ್ರಸಾದ ವಿತರಣೆ ಒಂದು ಮಾತ ಮೂಲ ನಡಪುಂಡು ಸರ್. ಅರ್ಚಕರು ಐತೊಟ್ಟಿಗೆ ತಂತ್ರದಾರ್ಲಾರೆ ಬೆಟ್ಟಿಗೆ ವೆಂಕಟರಾಜ ತಂತ್ರಿಲ್ ನಮ್ಮೊಟ್ಟಿಗೆ ಆರ್ಡ ನಮ್ಮ ಪಾತ್ರೆಗೆ ಹಿರಿಯರ್ನೆಲ್ಲ ಕಾಲಡು ಮಾತ ಕೆಲವು ರೀತಿಯ ಸಂಪ್ರದಾಯ ಕೆಲವು ಶಾಸ್ತ್ರೀಯ ರೀತಿಡು ಬ್ರಹ್ಮಸ್ಥಾನದ ವಿಧಿವಿಧಾನ ಕೊಂಚ ಕ್ರಮ ಅಂದಿಪ್ಪುಂಡು ಅವೇ ಪ್ರಕಾರಡಾನಾಗ ನೆಕ್ಕಿತೆ ಸುತ್ತು ಪೌಳಿ ಮಾತ ಬತ್ತದಾನಾಗ ನಮ್ಮ ಹೆಚ್ಚಾದ ಬ್ರಹ್ಮಸ್ಥಾನೋಡು ಮಾತಾನಾಗ ಸಂಕ್ರಮಣದ ಪೂಜೆ ವಿಶೇಷವಾದಿಪ್ಪುಂಡು ಅಣ್ಣ ಮೂಲ ಅನ್ನಗ ಹಿರಿಯರ್ನ ಕಾಲೋಡೆ ನಿತ್ಯ ಕಾಂಡೆ ಒಂಜಿ ಪೂಜೆಯನ್ನು ಶುರು ಮಾಡ್ತದಿತ್ತೇರು ಬೈಯಾಗ ಒಂಜಿ ದೇವರಿಗೆ ಒಂಜಿ ದೀಪ ದೀವ್ದು ಒಂಜಿ ಆರಾಧನೆ ಮಲ್ಪಣ ಒಂಜಿ ಕ್ರಮ ಅಂದು ನನ್ನ ಪರಿವಾರದಾಗಲೆಲ್ಲ ದೀಪ ದೀದು ಆರಾಧನೆ ಮತ್ತು ಆ ಒಂದುಂಡು ಸಂಕ್ರಮಣವಾದ ವಿಶೇಷವಾದ ಎಂಕಲ ಗ್ರಾಮದ ಮಾತ ವರ್ಗದಗಳು ಮಾತೆರ್ಲ ಬತ್ತದ ಮೂಲ ಸಂಕೀರ್ತನೆ ಅಂಚನೆ ನನ್ನ ಎಂಕಲ ಮೂಲ ವಿಪ್ರ ಭಗಿನಿಯರನ್ನುಳ್ಳೇರು ಅಗಲ್ನಲ ಒಂಜಿ ಶನಿವಾರ ಒಂದು ಶುಕ್ರವಾರ ನಮ್ಮ ಸಾಮೂಹಿಕ ಭಜನದ ಕಾರ್ಯಕ್ರಮ ಆಪುಂಡು ಶನಿವಾರ ಮೂಲ
ನಮ್ಮ ಒಂದೇತ ವಿಪ್ರ ಭಗಿನಿಯರ್ನಾಗಲ್ಲ ಲಕ್ಷ್ಮೀ ಶೋಭಾನ ಕಾರ್ಯಕ್ರಮ ಇಪ್ಪುಂಡು ಸೋಮವಾರದಲ್ಲಿ ಇಪ್ಪುಂಡು ಅಂಚನೆ ಬೇತೆ ಬೇತೆ ಸಂದರ್ಭಗಳು ಸಂಕ್ರಮಣದ ಸಂದರ್ಭಗಳ ಮಾತ ಪೂಜೆಯನ್ನು ಮಾತ ಆ ಸಂದರ್ಭಗಳ ಪೂಜೆಯನ್ನು ಮಾತ ಮಲ್ತೊಂದು ಇಪ್ಪುಂಡು ಸಂಕ್ರಮಣ ದಾನಿ ಮಾತ್ರ ವಿಶೇಷ ಪೂಜೆ ಬಂದು ಎಂಕುಲು ಮಲ್ತೊಂದು ಬರೋಂದಿಲ್ಲ ನಾನು ಬೇಷ ಸಂಕ್ರಾಂತಿ ಪಣಂದ್ರೆ ವಾರ್ಷಿಕದ ಕಾರ್ಯಕ್ರಮ ಬಂದು ಆಗಮ ಎಲ್ಲ ಅಂದು ಸಂಪ್ರದಾಯ ಎಲ್ಲ ಅಂದೊಂದು ದೇವಂದಾಂಡ ಪೂರ್ಣ ಆಗಮ ರೀತಿಯಲ್ಲಿ ಎಂಗ್ಲೆ ಮಲ್ತಂಬರ್ರೆ ಜನಕ್ಕೆ ಮತ್ತು ಬಲಿಕಲ್ಲು ಮಾತ ಇಜ್ಜಿ ಬ್ರಹ್ಮೆರೆ ಪೂಜೆ ಪಣಂದಾಂಡ ಪ್ರಕೃತಿ ದತ್ತವಾದಿ ಪುಣಚಿತನ ದೇವೇರ್ನಾಗಲೊಂದು ಪಂಡ ದುಂಬು ಪ್ರಕೃತಿಯೇ ಇತ್ತಂಡು ಒಂದು ಖಾನ ಪಣಂದಾಂಡ ಬ್ರಹ್ಮೆರೆಗೆ ಖಡ್ಗೇಶ್ವರಿಯಿಂದ ಗುಡಿ ಇತ್ತನಂದಾಂಡಲ್ಲ ಬೊಕ್ಕದಾಗಲು ಮಾತ ಬೇತೆ ಬೇತೆ ಜಾಗಡಿತ್ತೇರು ಆಗ್ಲೇನು ಮಾತ ನಮ್ಮ ಜೀರ್ಣೋದ್ಧಾರಾದ ಪ್ರಕ್ರಿಯೆ ಅನ್ನಾಗ ರಕ್ತೇಶ್ವರಿಗೆ ನಂದಿಕೋಣಗ ಉಲಾಡ್ ಸ್ಥಾನ ಕಲ್ಪನೆ ಮಾಡ್ತದೆ ಕ್ಷೇತ್ರಪಾಲಕ ಪಿದಾಯಡು ಅಂಚಿಡಾನ ಯಕ್ಷಿ ಎದುರಡು ಮೂಲು ಬಾಗಿಲ್ದೈಟ ನಮ್ಮ ಬಬ್ಬರಿಯೆ ಅಂಚನೆ ಚಾಮುಂಡಿ ಬೊಕ ಪಂಜುರ್ಲಿ ಮಗಳೇನು ಮಾತ ಪ್ರತಿಷ್ಠೆ ಮಾಡ್ತದೆ ನನ್ನ ತೀರ್ಥಡು ನಾಗದೇವರುಳ್ಳೇರು ನಮ್ಮ ಅಂಚ ಆಗಲ್ಲ ಸಾಮೂಹಿಕವಾದ ಯಥಾಶಕ್ತಿ ಅನ್ನ ಪೂಜೆಯನ್ನು ಮಾತ ಮಲ್ತಂಬರೊಂದುಂಟು. ಆತ್ಮೀಯ ವೀಕ್ಷಕ ಬಂಧುಳೆ, ತುಳುನಾಡು ಕುಂಡಂತಾಯರು ಪಣಪನಂಚಿತ್ತಿನ ಒಂಜಿ ಪುದರ್ ಬರಿ ವಿಶೇಷವಾಯಿ ನಂಚಿತ್ತಿನ ಮಾತಿರ್ನಲ ಉಡಲಗೆಂದು ನಂಚಿತ್ತಿನ ಪುದರ್ ಉದಯವಾಣಿಡು ಉಪಸಂಪಾದಕರಾದಿತ್ತೊಂದು ತುಳು ಭಾಷಾ ಸಂಸ್ಕೃತಿದ ಬಗ್ಗೆ ತುಳು ಆಚಾರ ವಿಚಾರದ ಬಗ್ಗೆ ಮಸ್ತ್ ವಿಶ್ಲೇಷಣಾತ್ಮಕವಾಯಿ ನಂಚಿತ್ತಿನ ಅಧ್ಯಯನ ಮಲ್ತದು ಲೋಕಗೂ ತುಳು ಸಂಸ್ಕೃತಿಗೊಂಜಿ ಬೊಳ್ಪು ಪರಡಾಯಿ ನಂಚಿತ್ತಿನ ಒಂಜಿ ಪುಣ್ಯಾತ್ಮೆ ಗೌರವಾನ್ವಿತ ಕೇಲ ಕುಂಡಂತಾಯರು ನಮ್ಮೊಟ್ಟಿಗುಳ್ಳೇರು ಒಂಜಿ ಕ್ಷೇತ್ರ ಬಂಡ ಆರೊಂಜಾತ್ ಆಧುನಿಕ ದೃಷ್ಟಿಡು ತೂಪುನಾರತ್ತು ಆರು ಪ್ರಾಚೀನ ದೃಷ್ಟಿಡು ತೂದು ಪಿರಾಕದ ಕಟ್ಟುಲು ಎಂಚಿನೆತ್ತಂಡು ಈ ಸಾನ್ನಿಧ್ಯದ ವಿಶೇಷತೆದಾದ ಒಂದೇನು ಪೂರ ಭಾರಿ ಸಂಪ್ರದಾಯಬದ್ಧವಾದ ತೂಪುನಂಚುತ್ತನ ಪುಣ್ಯಾತ್ಮೆ ಆರಡ ಈ ಕ್ಷೇತ್ರದ ಚರಿತ್ರದ ಬಗ್ಗೆ ಅತ್ತಂಡ ಈ ಕ್ಷೇತ್ರದ ವಿಶೇಷತೆದ ಬಗ್ಗೆ ಆರಡ ಪಾತಿರಗ ನರಮಾಣಿ ಬದುಕು ಕಟ್ಟೋನ ಕೊಡ್ತುಡು ಅವು ಕಾಡುಡಿಪ್ಪು ಸುದೆಬರಿಟ್ಟಿಪ್ಪು ಬೈಲಬುಡ್ಡೆಟ್ಟಿಪ್ಪು ಈ ಕಾಲಘಟ್ಟಡು ನಂಗೆ ಓ ಮಾತಾಯ ಪೂಜೆ ಮಲ್ಪೊಡು ನಾಯ ಬಯಕವೇನ ಅವನಿ ಪೂರ ಒಂಜೇ ವ್ಯವಸ್ಥೆದ ಅಡಿಟ್ಟು ಆಯೆ ನಂಬಿ ಅಥವಾ ಐತ ಮಿತ್ತು ಒಂಜಿ ವಿಶ್ವಾಸೋಡು ಅಲ್ಪ ಆ ಶಕ್ತಿ ಉಂಡು ಬನ್ಪಿನ ನೆನವಾರಿಕೆ ಮಾಡ್ತಂಡು ಐಟು ವಿಶೇಷವಾದ ನಂಗೆ ತಿಕ್ಕೊಂಡು ನಾಗೆ ಪರತೊಂದು ಇಲ್ಲ ಬಾಕಿಲಿಗೆ ಬಂಡಂಗ ಮೆಗಬೋಡಿಗೆ ನಂಚಾದ ನಾಗನು ಪೋರ್ತದ ನಮ್ಮ ಆರಾಧನೆ ಮಾಡ್ತಾ ಅಲ್ಪಡ್ದಕ್ಕ ಈ ನಿಸರ್ಗದ ಉಲಾಯ್ಡುಪ್ಪನ ಒಂಜಿ ಅಂತರ್ಗತವಾಯಿನ ಒಂಜಿ ಶಕ್ತಿ ದಾದ ನಿರೂಪಣೆ ಮಲ್ಪರೆ ಆ ಒಂದಿನ ಒಂಜಿ ಸ್ಥಿತಿ ಅದೊಂಡು ಅಂಚಿನ ಬೆರ್ಮೇರಿಂದ ಬಂಡಿ ಅವು ಬಹುಶಃ ನಮ್ಮ ಹಿರಿಯರೆಡ್ದು ಬತ್ತನ ಶಬ್ದ ಅನ್ನರ್ಥ ಅವು ಬ್ರಹ್ಮ ಶಬ್ದದ ಅಪಬ್ರಹ್ಮ ಶಬ್ದ ಅವು ಅಮ್ಮೆರು ಪೆರಿಯಮ್ಮೆರು ಪನ್ಪನ ಈ ಶಬ್ದಡ್ದು ಬತ್ತನ ಶಬ್ದ ಅವು ಬೆಮ್ಮೆರು ಪಣ್ಣದು ಅವು ಬ್ರಹ್ಮೆರಾಯಿನ ಒಂದು ತುಳುನಾಡದ ಈ ಬೆರ್ಮೆರ್ನ ಇತ್ತಿನ ನಿರೂಪಣೆ ಅಂಚ ತೊಲೆ ಮೂಲು ನಾಗೆಂಡು ಬೆರ್ಮೆರುಂಡು ಅಂಚೆನೆ ಒಂಜಿ ಆತಿ ದೈವಲು ಭೂತೋಳು ಪೂರ ನೆಟ್ಟವಳು ನೆತ್ತ ಅರ್ಥದಾದ ಅನ್ಕೆಂಡ ನರಮಾಣ್ಯನ ಆದಿಮ ಸಂಸ್ಕೃತಿಡು ಅಥವಾ ಒಂಜಿ ನಾಗರಿಕತೆದ ಆರಂಭದ ಕಾಲಘಟ್ಟಡು ನರಮಾಣಿ ಬದುಕು ಕಟ್ಟುನ ಪಡ್ತುಡು ಪೂಜೆ ಮಲ್ತೊಂದಿತ್ತಿನ ಜಾಗ ಒಂದೊಂದು ಪನ್ಪಿನಕ್ಕೆ ಸ್ಪಷ್ಟ ಉದಾಹರಣೆ ತೊಲೆ ಉಲಾಯಿಡತಕ್ಕೇನಂದಾಂಡು ನಮ್ಮ ಖಡ್ಗೇಶ್ವರಿ ಬೆರ್ಮೇರು ಅಲ್ಪಡ್ದೊಕ್ಕ ನಂದಿಗೋಣೆ ರಕ್ತೇಶ್ವರಿ ಮೂಲ ಬತ್ತನ ಕ್ಷೇತ್ರ ಬಯಲು ಅಡೆ ಐನ ದೈವಲ ಆಯ್ಲೆಕ್ಕ ಅಂಡ ಪಿದಾಯಿಡು ನಾಗೆ ಆ ಮೂಲೆಡು ಒಂಜಿ ಯಕ್ಷಿ ಓ ಮೂಲ ಒಂಜಿ ಬಾಕಿಲ್ದ ಬೊಬ್ಬರಿ ಅಲ್ಪ ಒಂಜಿ ಪಂಜುರ್ಲಿ ಬೊಕ್ಕ ಒಂಜಿ ಚಾವುಂಡಿ ಒಂದೇನು ಮಾತು ಆಲೋಚನೆ ಮಾಡ್ತಾನೆ ಒಂಜಿ ಸಮೂಹ ಪೂಜೆದ ಒಂಜಿ ಪರಿಕಲ್ಪನೆ ನಂಗೆ ಭಾಳ ಸ್ಪಷ್ಟವಾದ ಬರ್ಬೋದು ಒಂಜಿ ಕಾಲ ಕೊಟ್ಟು ನರಮಾಡಿ ಪೂರ ಒಂಜೇ ವ್ಯವಸ್ಥೆ ದಡಿಟ್ಟು ಪೂಜೆ ಮಲ್ತೆ ಅವು ಸಮೂಹ ಪೂಜೆದ ಒಂಜಿ ಪರಿಕಲ್ಪನೆದ ಕಾಲ ಅಂಚ ಈ ಕ್ಷೇತ್ರ ಈ ಅರಸುಲ್ನಾಕಲ್ನ ಕಾಲಘಟ್ಟೊಡ್ಲ ಪಿರಾವುಡು ಇತ್ತಿನ ಒಂಜಿ ಜಾಗವನ್ನು ಭಾಳ ಸ್ಪಷ್ಟವಾದ ನಂಗೆ ಪಣ್ಯರಾಪುಂಡು ದೇಗನ ಕೆಂಡ ಒಂಜಿ ಆದಿಮದ ಜನಪದು ನೆಟ್ಟದ ಒಂಜಿ ಪರಿಸರ ಒಂದು ಕಾನ ಬ್ರಹ್ಮಲಿಂಗೇಶ್ವರ ದೇವಸ್ಥಾನ ಅಂದಿತ್ತೆ ಆತನು ಬಹುಶಃ ಇತ್ತೆ ಒರ್ಬಡಿಲಾಯಿ ಬೆರ್ಮೆರು ಬ್ರಹ್ಮಲಿಂಗೇಶ್ವರ ಅದು ಆಲಡೆಲು ಅಥವಾ ದೈವಸ್ಥಾನಗಳು ಬ್ರಹ್ಮಸ್ಥಾನಗಳು ಪೂರ ಬ್ರಹ್ಮಲಿಂಗೇಶ್ವರ ದೇವಸ್ಥಾನದ ಪರಿವರ್ತನೆ ಆಪನ ಸಹಜವಾಯಿನ ವಿಷಯ ಅಂಚೆನೆ ನಮ್ಮ ಮೂಲ ಅಂಚೆನೆ ಪರಿವರ್ತನೆ ಆತನು ಈ ಪರಿವರ್ತನೆ ಆಂಡಲ ಮುಲ್ಪ ಮೂಲದ ಸ್ವರೂಪ ಅಂಚನೆ ಉಂಡುತ್ತಲೆ ಈ ಸಂಬಂಧಪಟ್ಟನಾಗಿ ನೆಕ್ಕೆ ಸಂಬಂಧಪಟ್ಟ ಈ ಭೂತೋಳು ಅಥವಾ ದೈವಗಳು ಒಂದು ಮಾತ ಒಟ್ಟಿಗೆ ನಮ್ಮ ಆಲೋಚನೆ ಮಲ್ತನಂದಾಂಡ ಈ ಕ್ಷೇತ್ರಗೂ ಮಸ್ತ್ ಪ್ರಾಚೀನತೆ ನಂಗೆ ಪಣಿಯರ ಭಾಳ ಸುರಬೋಡು ಪ್ರಾಚೀನತೆಯನ್ನು ಪಣೋಲಿ ಈ ಪ್ರಾಚೀನತೆಯನ್ನು ಎಂಚ ಪಣೋಲಿ ಎಂದು ಕೇಂಡ
ಈ ಜನಕುಲು ಕೂಡುಗಟ್ಟಡು ಆರಾಧನೆ ಮಲ್ಪನ ಒಂಜಿ ಕ್ರಮ ಉಂಟು. ಕೂಡುಗಟ್ಟದ ಜನ ಒರಿಯತ್ತು ಒಂಜಿ 10 ಜನ ಒಂಜಿ 10 ಕುಟುಂಬ ಸೇರಿದು ಮಲ್ಪನ ಆರಾಧನೆದ ಕ್ರಮ ಅಂಚೆನೆ ಈ ಕ್ಷೇತ್ರಲ ಇತ್ತಿನ ಮನ್ಪುನೆಕ್ ತೊಲೆ ಒಂದು ಈ ಬೆಳಪು ಒಂದು ಬಣ್ಣ ಉಂಡತ್ತ ತೊಲೆ ನೋಡಿ ಮುನೆಟ ಜಲಾಶ್ರಯ ಇತ್ತಿನ ಮನ್ಪುನೆಕ್ ಕೊಂಚ ಭಾಳ ಸ್ಪಷ್ಟವಾಯಿನ ಉದಾಹರಣೆ ಬಂತಾನೆ. ಜಲಾಶ್ರಯ ಇತ್ತಿನಲ್ಪ ನರಮಾಣಿ ಬದುಕಿ ನರಮಾಣಿ ಇತ್ತಿನಲ್ಪ ಆ ದೇವರನ್ನು ನಂಬಿಯೇ ದೈವಳನ್ನು ನಂಬಿಯೇ ಭೂತೋಳನ್ನು ನಂಬಿಯೇ ಅಥವಾ ನಾಗನ ನಂಬಿ ಬೆರ್ಮೆರನ್ನು ನಂಬಿ ಒಂದು ದಾದ ಜಲಾಶ್ರಯದ ಜಾಗ ಒಂದು ನಿಜವಾದ ಬೆಳಪು ಬಂಡ ಒಂದು ಬೊಳಪು ಅನ್ಪನ್ನ ಶಬ್ದ ಹೊಡೆದು ಬರ್ತಾರೆ. ಬೊಳಪು ಶಬ್ದದ ಮೂಲ ಇಂಚಿನ ಅಂದ್ಕೊಂಡ ಬುಳ್ ಬಣ್ಣ ನೀರತ್ತ ಬೊಳ್ಳೋ ಅಂಚೆ ಬತ್ತಿನ ನೆಟ್ಟದಲ್ಲಿ ಈ ಇಡೀ ಭೌಗೋಳಿಕ ಸ್ವರೂಪ ನಮ್ಮ ತೂವನ್ನು ಬತ್ತಿನ 4 ಮೀಟ್ಲ ಎತ್ತರ ಜಾಗ ಮಧ್ಯಡು ತಗ್ಗದ ಪ್ರದೇಶ ಅಲ್ಪ ಹೊಸರು ಇಪ್ಪೊಡೆತ ಅಂಚೆ ಒಂದು ಬೊಳಪು ಒಂದು ನೆಟ್ಟಂಜಿ ಕಾಡು ಉಂಡು ಐತ ಪುದರ್ ಬೊಳಪು ಕಾಡು ಮೂಲಂಜಿ ಪಟ್ಲೇರು ನಾಲ್ಕು ರಾಕ್ಲೆ ಪುದರ್ ಬೊಳಪು ಪಟ್ಲೇರು ಇತ ಸುರುಟು ಪಂಡಿನ ಹರಿದಾಸರ ಎರಡಕ್ಕೆಂಡು ಬೊಳಪು ಒಂದೇ ಪನ್ಪು ನಾಲ್ಕು ಬೆಳಪು ಒಂದು ಪನ್ಪುಜೇರು ಅಂಚ ಒಂದು ಜಲಾಶ್ರಯ ಇತ್ತಿನ ಸಮೃದ್ಧವಾಯಿನ ಕೃಷಿ ಪ್ರದೇಶವಾಯಿನ ಈ ಪ್ರದೇಶಡು ಜನಾಶ್ರಯ ಇತ್ತಿನ ಪನ್ಪಿನಕ್ಕೆ ಅವು ಒಂಜಿ ಉದಾಹರಣೆ. ಆ ಜನಕ್ಕಳು ನಮ್ಮೊಂದು ಇತ್ತಿನ ಒಂಜಿ ಜಾಗ ಒಂದು ಪನ್ಪಿನಕ್ಕೆ ಒಂದೊಂಜಿ ನಿದರ್ಶನ ಅಂಚೆ ಈ ಕ್ಷೇತ್ರಕ್ಕೆ ಅಂಚೆ ಆತ ನಂಗೆ ಪ್ರಾಚೀನತೆ ನಂಗೆ ಕೊರಿಯರ ಹಾಪು ಕೊಂತೆ ದೂರ ಪೋಯಂದ್ರೆ ಬೊಳಪು ತಾರೊಂದೊಂಜಿ ತಾರ ತಿಕ್ಕೊಂಡು ಪಂಡ ಮೂಲ ಆತ ನೀರಿತ್ತಿನಟ್ಟು ಬೋಡದು ತಾರು ಪರತೊಂದು ಬೋಡತ ನೀರು ಪರತೊಂದು ಬೋರ್ಡು ಅಂಡ ಆತು ಪ್ರದೇಶಗೂ ನೀರು ಆತು ಇತ್ತೆಲ್ಲ ತಿಳಪ ಎಡ್ಡ ಕೃಷಿ ಭೂಮಿ ಆತ ನನೊಂಜಿ ಶಬ್ದಕ್ಕೆ ಅರ್ಥ ಉಂಟು ಇಲ್ಲಿ ನಟ ಬರೀ ಕಿಂಚು ಪೋಯರಡಿ ಪಣಿಯೂರು ಒಂದೊಂಜಿ ಊರು ಉಂಟು. ಈ ಪಣಿಯೂರನ್ನು ಪನ್ಪನ ಊರು ಐಕ್ ಪಣೀರನ್ನು ಪನ್ಪನ ಒಂಜಿ ಜನವರ್ಗ ವಾಸ ಮಲ್ತೊಂದಿತ್ತಿನ ಊರು ಒಂಜಿ ಉದಾಹರಣೆ ಉಂಟು. ಬೊಕ್ಕ ಪಣಿನ ಪಂಡ ಪಣ ಎಂದುಂಡತೆ ಇಳಿಜಾರು ಪ್ರದೇಶ ತುಲೆ ಪಣಿಯೂರು ದಿಂಚಿ ಚಿತ್ತ ಜತ್ತೊಂದು ಬತ್ತ ಇಳಿಜಾರು ಪ್ರದೇಶ ಅವು ಬಳಪು ಬಯಲಿಗೆ ಬರ್ಕೊಂಡು ಈ ಭೌಗೋಳಿಕ ಸ್ವರೂಪನ ಎಂಚ ಉಪ್ಪುಡ ಅವನೇ ಆಧಾರಿತದ ನಮ್ಮ ತುಳುನಾಡದ ಪೂರಾ ಊರ್ದ ಪುದಾರಲ ಇಪ್ಪುಂಡು. ತುಳುನಾಡದ ಊರ್ದ ಪುದಾರಲಿನ ಬೇತೆ ಭಾಷೆಡವನ್ನ ಅರ್ಥ ಮಲ್ಪನಾಗತ್ತೆ ತುಳುತ ಭಾಷೆಡವನ್ನ ಅರ್ಥ ಮಲ್ತೊಂದು ಬೋಡು ಅಂಚೆ ಈ ಬೊಳಪು ಈ ಪಣಿಯರನ್ನು ಪನ್ಪನ ಜನವರ್ಗ ವಾಸ ಮಲ್ತೊಂದು ಇತ್ತಿನ ಜಾಗ ಬೊಕ್ಕ ಅನ್ಪಂಡತಿ ಭೌಗೋಳಿಕ ಸ್ವರೂಪ ಪಣತ ರೀತಿ ಇತ್ತಿನ ಜಾಗ ನಾನೊಂದು ದಾದ ಅಂದ್ಕೊಂಡ ಒಂದೇನು ವ್ಯಾಪಾರ ಕೇಂದ್ರ ಅನ್ನಲ್ಲ ಬಂಡೇರು ವಣಿಕ ಪನ್ಪನ ಶಬ್ದ ಹೊಡೆದು ಬತ್ತನ ಪಣಿயின் ಪನ್ಪನ ಅಂಚೆ ಒಂಜಿ ಪಂಡ ವ್ಯಾಪಾರದ ಕೇಂದ್ರ ಪನ್ಪನಕ್ಕೆ ಈ ಪಣಿಯೂರದ ಅಂಚು ಬೋಂಡ ಇನ್ನು ಕುಂಜೂರದ ಬಯಲು ತಿಕ್ಕು ಕುಂಜೂರದ ಬಯಲಿಗೆ ಪಡುಬಿದ್ರದ ಬ್ರಿಡ್ಜ್ ದಾಂಟೊಂದು ನಿಂತು ಬರ್ತಾರತ್ತೆ ಆ ಸಾದಿನ ಆ ಸುದ್ದೆ ಉಂಡತ್ತೆ ಈ ಕುಂಜೂರದ ಬಯಲು ಅಗೇಲ ಆದಿತ್ತನು ಅಲ್ಪ ಮಂಜಿಲು ಮಾತ್ರ ಬತ್ತದ ಪನ್ಪನಿಗೆ ಬೋಡ ಏನಾದ ಆಧಾರ ತಿಕ್ಕೊಂಡಂಗೆ ಅಲ್ಪ ಆ ಬಯಲು ಸೊ ಅಂಚೆ ಬತ್ತನ ಈ ಮಂಜಿಲು ಮತ್ತು ವ್ಯಾಪಾರದ ಹಡಗುಲು ಅಂಚಿ ಬಂಡಸಾಲ ಎಂದ ಆ ಪ್ರದೇಶ ಇಡೀ ಭೌಗೋಳಿಕ ಸ್ವರೂಪ ಅರ್ಥ ಮಾಡ್ತಾ ನೋಡಿ ಇಜ್ಜ ಅರ್ಥ ಆಗ್ಬಿಟ್ಟಿದ್ದು ಆಬರಿಟ್ಟು ಅದಮಾರು ಆಬರಿಟ್ಟು ಪೊಂಡ ಕೆವುಂಡೇಲು ಬಂಡಸಾಲ ಎಂದೊಂದು ಪ್ರದೇಶ ದಿಕ್ಕು ಮುಲ್ಪೊಂಜಿ ಸುಂಕದ ಗಟ್ಟೆ ಅಂದೊಂಡು ಈ ಮಂಜಿಲು ಮಾತ ಉಳಾಯಿ ಬಂದಾಗ ಸುಂಕ ವಸೂಲು ಮಲ್ಪನ ಒಂಜಿ ಪ್ರದೇಶ. ಸೊ ಅಂಚಿದ ಬರಿಟ್ಟು ವ್ಯಾಪಾರದ ಹಡಗುಲು ಮತ್ತು ಮಂಜಿಲು ಬರೋಂದಿತ್ತು ವ್ಯಾಪಾರ ಅಂಚಿದಲ್ಲ ರಡ್ಡು ಮರ್ಗಿಲಿಲ್ಲ ವ್ಯಾಪಾರ ನಡೆದು ಪರ ಸಾಧ್ಯ ಉಂಟು ಅಂಚೆ ಇಡೀ ಒಂಜಿ ಭೌಗೋಳಿಕ ಸ್ವರೂಪನ ಆಲೋಚನೆ ಮಲ್ತಂಡ ಇಂಚ ಹಂತವಾದ ಈ ಪ್ರದೇಶ ಬಹುಶಃ ಒಂಜಿ ಅಭಿವೃದ್ಧಿಗೆ ಬತ್ತಿನ ಬಂದು ನಂಗೆ ಪಂಡ್ರೆ ಭಾಳ ಸುಲಭ ಆಪು. ವೀಕ್ಷಕ ಬಂಧುಗಳೇ, ನಮ್ಮ ಈ ಪೊರ್ಲಕಂಠದ ಸಾನ್ನಿಧ್ಯದ ಬ್ರಹ್ಮಲಿಂಗೇಶನ ನಡೆತ ಈ ವ್ಯವಸ್ಥೆಗೊಂಜಿ ಗುರ್ಕಾರ್ಮೆ ಎಂದುಂಡು ಗೌರವಾನ್ವಿತ ಪಟೇಲ್ ಪ್ರಕಾಶ್ ರಾಯರು ನಮ್ಮೊಟ್ಟಿಗುಳ್ಳೇರು ಈ ಕ್ಷೇತ್ರದ ಕಟ್ಟುಪಾಡದ ಬಗ್ಗೆ ಅತ್ತಂಡ ಈ ಜೀರ್ಣೋದ್ಧಾರ ಪುರ ಆತಂಡು ಭಾರಿ ಪೊರ್ಲುಡೊಂದು ನಡತೊಂದುಂಡು ವಾರೀತಿ ನಡಪುಂಡು ನೆತ್ತ ಬಗೆಟಾರಡ ಪಾತ್ರೆಗ ಪ್ರಕಾಶ್ ರಾಯರೇ ಭಾರಿ ಪೊರ್ಲುದ ಸಾನ್ನಿಧ್ಯ ಆತಂಡ ಬತ್ತಿನಂಚಿತ್ತನ ಭಕ್ತರಿಗೆ ನಿರಂತರವಾದ ಮೂಲ ಭಜನೆ ಪೂಜೆ ಬೇತೆ ಅಷ್ಟೋತ್ತರದ ಪಠನ ಒಂದು ಪುರ ಒಂದುಂಡು ಈರೊಂಜಿ ಗುರ್ಕಾರೆ ಅದು ಮೂಲ ಮಲ್ತನಂಚಿತ್ತನ ಒಂಜಿ ಊರ್ದ ಜನಕುಲ್ನ ಸಹಕಾರ ವಾರೀತಿ ಉಂಟು ನೆಟ್ಟೆ ಒಂಜಿ 500 ವರ್ಷ ದುಂಬು ಈ ದೇವಸ್ಥಾನ ಸಮಗ್ರ ಎಂಕುಲು ಜೀರ್ಣೋದ್ಧಾರ ಮಲ್ತ ಪೂರ ಜೀರ್ಣಾಸುರಿತನ ಈ ದೇವಸ್ಥಾನ ಊರ್ದಾಗನ ಪರವರ್ದಾಗನ ಪೂರ ಸಹಕಾರಡು
ಬೊಕ್ಕ ಈ ಸ್ಥಳೀಯ ಸಂಸ್ಥೆ ಅವಡು ಸರ್ಕಾರದ ಬೇತೆ ಬೇತೆ ಅನುದಾನ ಪೂರ ಕ್ರೋಢೀಕರಿಸೋದು ಮತ್ತು ಈ ದೇವಸ್ಥಾನ ಸಾನ್ನಿಧ್ಯನೇ ಸಂಪೂರ್ಣವಾದ ಜೀರ್ಣೋದ್ಧಾರ ಮಲ್ದ ಆಯ್ತು ಬಗ್ಗೆ ಪೂರ ಎಂಕ್ಲ ಹಿರಿಯರು ಹರಿದಾಸರಾಯರವರು ಕುಂಡಂತರವರು ಎಂಕ್ಲ ತಂತಿದ್ದಾರೆ ಪೂರ ಈ ವಿಚಾರ ಪಂತಿರು ಇತ್ತದಾದ ಮಣ್ಣಿಂದ ನೆಟ್ಟು ವರ್ಷ ನೆಟ್ಟು ನಮ್ಮ ವರ್ಧಂತಿ ಪಂಪಿನ ಕಾರ್ಯಕ್ರಮ ಬೊಕ್ಕ ಬೇಷಪತ್ತಿನ ಸಂಕ್ರಾಂತಿ ದಾನಿ ಆಯನ ಕಾರ್ಯಕ್ರಮ ಬೊಕ್ಕ ಪ್ರತಿ ತಿಂಗಳು ಸಂಕ್ರಾಂತಿ ದಾನಿ ಒಂಜಿ ಒರಿಯವರಲ್ಲಿ ಕೂಡ ಪೂತ ಪೂಜೆ ಸಂಕ್ರಾಂತಿ ಪೂಜೆ ಇಂಚಿನ ಪುರ ಕಾರ್ಯಕ್ರಮ ಆಪಿನಿ ಆಯ್ತು ಕುಡುಂಜಿ ಎಂಕಲ್ನ ಈ ಬೆಳಪು ಗ್ರಾಮದ ವಿಶೇಷ ಜಾದ ಬಂಡ ಮೂಲ ಎಂಕಲು ನೇರವಾದ ಎಲ್ಲರೂ ದೇವಸ್ಥಾನ ಸಂಬಂಧಪಟ್ಟಿನ ಸೀಮೆಗೆ ಸಂಬಂಧಪಟ್ಟ ಜಾಗ ನಡೆದಾರೆ ಮುಲ್ಪದ ಎಂಕಲು ಈ ಸಂಕೀರ್ತನೆ ಹರಿನಾಮ ಸಂಕೀರ್ತನೆ ಮಲ್ಪನ ಕಾರ್ಯಕ್ರಮ ಎಂಕಲ್ನ ಊರ್ದೊಂದು ಭಾರಿ ವಿಶೇಷವು ಎಂಕೊಂಜಿ ಕುಣಿತದ ಸಂಕೀರ್ತನ ಮಲ್ಪನ ವಿಚಾರ ಉಂಡತೆ ಅವು ಭಾರಿ ವಿಶೇಷ ಅಂಚತ್ತು ಆ ದೇವಸ್ಥಾನ ಎಲ್ಲರೂ ದೇವಸ್ಥಾನ ಎಂಕಲ್ನ ಇಡೀ ಊರ್ದ ಸಾಧಾರಣ 35 ಜನದ ಜನಕ್ಕುಲಾಡ ಪೋದು ಅಲ್ಪ ಸೇವೆ ಮಲ್ಪನ ಅವೇ ಥರ ಮೂಲ ಪ್ರತಿ ಸಂಕ್ರಾಂತಿ ಮೂಲ ಎಂಕುಲು ವಿಶೇಷವಾದ ಹರಿನಾಮ ಸಂಕೀರ್ತನ ಮಲ್ಪನ ಒಂದು ಕಾರ್ಯಕ್ರಮ ಮಲ್ತೊಂದಿಲ್ಲ ಬೊಕ್ಕ ಸಾರ್ವಜನಿಕರ ಮಾತೊಟ್ಟು ಸೇರಿದು ಪ್ರತಿ ಶುಕ್ರವಾರ ಮೂಲ ಬರ್ತದೆ ಒಂದು 20-30 ಜನದ ಪುಂಜ ಮೂಲ ಬರ್ತದೆ ಭಜನೆ ಮಲ್ಪನವಾಡು ಬೊಕ್ಕ ಪ್ರತಿ ಶನಿವಾರ ಎಂಕಲ್ನ ವಿಪ್ರ ಬಗಿಣಿಯರು ಬರ್ತದೆ ಮೂಲ ಲಕ್ಷ್ಮೀ ಶೋಭನ ಪಂಪಿನವಾಡು ಬೊಕ್ಕ ಸೋಮವಾರ ಕುಡುಂಜಿ ತಂಡದಾಗಲು ಮೂಲ ಬರ್ತದೆ ಭಜನೆ ಮಲ್ಪನವಾಡು ಇಂಚಿನ ಅನೇಕ ಕಾರ್ಯಕ್ರಮ ಮೂಲ ನಿರಂತರ ಅದು ಮಲ್ತೊಂದಿಲ್ಲ ಎಂಕಲ್ ಮೂಲಕ ಒಂದೊಂದು ರೀತಿ ನಾಗನಡೆ ಕಾರ್ಣಿಕದ ಸತ್ಯೊಳ್ನ ಎಡೆ ಅವಾಗ ಮೂಲ ಕೆಲವೊಂದು ಕಾರ್ಣಿಕದ ಘಟನೆಗಳು ನಡತದಿಪ್ಪು ಅಂಚಿತ್ತಿನ ಘಟನೆ ಉಂಡ ಅಂದು ಸುಮಾರು ಅಂಚಿನ ಘಟನೆಗಳು ಪ್ರಾತಂಡು ಮೂಲ ಸುಮಾರು ಜನ ಈ ಬೇಲೆ ತಿಕ್ಕಂದಿನ ವಿಚಾರಗಳು ಬೊಕ್ಕ ಇರ್ನ ಈ ಮದುವೆದ ವಿಚಾರ ಬಂದಾಗ ಸುಮಾರು ಜನ ಮೂಲ ಬರ್ತದ್ದು ಒಂದು ಪೂತ ಪೂಜೆ ಕೊರಪೆ ಒಂದೊಂದು ಪರಕೆ ಒಳಂದು ಪೋತಿನ ಆಗಲೂ ಮೂಲ ದಾಲ ಪೂತ ಪೂಜೆ ಕೊರ ರಾಜ್ಯದಿಂದ ಒಂದು ಚೆಂಡೆ ಮಲ್ಲಿಗೆ ಹಣ್ಣು ಕೊಂಡಬಾರ್ದು ಪೋತಿನ ಸುಮಾರು ಘಟನೆ ಉಂಟು ಬೊಕ್ಕ ಈ ಜೋಕಲ್ನ ವಿದ್ಯಾಭ್ಯಾಸ ಒಡ್ಲ ಕೆಲಸದ ವಿಷಯ ಒಡ್ಲ ಸುಮಾರು ಜನ ಒತ್ತೊಂದಿರು ಅಡ್ಬೇಕಾಗ್ಲು ಇಟ್ಟು ನಿರಂತರ ಬರೋದಿಲ್ಲ ನಿರಂತರ ಸಹಕಾರ ಕೊರೊಂದಿಲ್ಲ ಅಂಕಲಿಗೆ ಅಂತ ಒಂಜಿ ಮೂಲಕ ವಿಶೇಷ ಮಾತ್ರ ವೀಕ್ಷಕ ಬಂಧುಲೆ ಕಾನ ಕ್ಷೇತ್ರ ಪಣಿಯೂರು ಗುತ್ತುಗಳ ಸಂಬಂಧಪಟ್ಟ ನಾವು ಅಂಚಿತ್ತಿನ ಪಣಿಯೂರು ಗುತ್ತುದ ಗೌರವಾನ್ವಿತ ಮಾಮಲ್ಲ ಕಲಾವಿದೆಲಂದು ಯಕ್ಷಗಾನ ಅರ್ಥಧಾರಿಲಂದು ಉದ್ಯಮಿಲಂದು ಗೌರವಾನ್ವಿತ ಕರುಣಾಕರ್ ಶೆಟ್ಟರ್ ನಮ್ಮಟ್ಟಿಗುಳ್ಳೇರಿ ಕ್ಷೇತ್ರದ ಬಗ್ಗೆ ಪಾತಿರ್ಗ ಏನು ಈ ಗ್ರಾಮದ ಪ್ರಧಾನ ಈರಪ್ಪನ ಪ್ರಧಾನ ಗುತ್ತು ಪಣಿಯೂರು ಗುತ್ತು ಅಂಚಾದ ಪಣಿಯೂರು ಗುತ್ತದ ಪ್ರತಿನಿಧಿಯಾದ ಇಡೇ ಬತ್ತಿನ ಪಾತಿನ ಅನಿವಾರ್ಯ ಮೂಲಂಜಿ ಕಾನ ಪಂಡ ಕಾಡು ಸಹಜವಾದ ಮುಲ್ಪೊಂಜಿ ದೇವಸ್ಥಾನ ಉಂಡು ಪಂಪಿನ ಗೊತ್ತಿತ್ತಲ್ಲ ಈ ಜಾಗನ ತುಯಿನಿ ಎಂಚ ಪಂಡ ಎನ್ನ ಅಜ್ಜಿನೊಟ್ಟು ಎಲ್ಲೆಪ್ಪನಾಗ ಕಲ್ಲಲ್ಲ ದೆಪ್ಪನ ನನ್ನ ಅಜ್ಜಿಗೆ ಭಾರಿ ಇಷ್ಟವಾದ ವಸ್ತವು ಕಲ್ಲಲ್ಲ ಮರಿಯಲೋಡು ಅಂಚ ಬಂದಾಗ ಒಂಜಿದಲ್ತುನ ಮುಲ್ಕಾನ ದೇವಸ್ಥಾನ ಏನು ಭಾರಿ ಆಕರ್ಷಣೆ ಈ ಜಾಗಡು ಅಂಚಾದು ಇಡೆಗೆ ಪಂಡ ದುಂಬುದ ಕರಡು ಪುಡಿಂಜೋಲು ಮತ್ತು ಬರ್ಪಿನ ಕ್ರಮ ಇತ್ತುಜಿ ದಾಯಕ ಪಂಡ ಎನ್ನ ಪರಿಕಲ್ಪನೆ ಎಂಚ ಪಂಡ ಒಂದು ಕಾಡ್ದಂಚೆ ಅದಕ್ಕೆ ಮತ್ತು ಒಂದು ವ್ಯವಸ್ಥೆ ಇತ್ತು ತೆರಿದಿನಗಳು ಮಲ್ತಿನ ಪಕ್ಕಡೆಗೆ ದೇವಸ್ಥಾನ ಒಂದು ಕಾಡಿಗೆ ಬೋದು ದಾಲ ಆಪತ್ತಿಗೆ ಒಳಗಾಪಿನ ಬೊಡಿಚಿ ಬಂದು ಇಡೆಗೆ ಪೊಡಿಂಜೋಲು ಬಲ್ಪಿನ ಕ್ರಮ ತಿಜ್ಜಿ ಬಕ್ಕ ಮೂರು ಬ್ರಾಹ್ಮಣರ ವರ್ಗ ಏನು ಎಲ್ಲಿಪ್ಪದ ಹಿಡಿದು ಮುದ ಮಾಹಿತಿ ಕೊಡ್ತೀರಿ ಕುಂಡಂತಾಯಿರು ಪುರ್ಲಾದ ಪಣ್ತೀರು ಮುಲ್ಪ ಬ್ರಾಹ್ಮಣರೇ ಆರಾಧನೆ ಮಲ್ಪೊಂದೊಂದು ಕ್ಷೇತ್ರ ಪಂಡು ಇತ್ತನು ಇಂಕಲಿಕ್ಕೆ ಅಂಚಾದ ಹೆಚ್ಚಿ ಮಂಡೆ ಪಾಡೊಂದು ಇತ್ತು ಮೂಲು ಈ ಕ್ಷೇತ್ರದ ಬಗ್ಗೆ ಎಂಕಲು ಕೈ ಮುಗಿಂತ ಆಂಡಲ ಎಂಕಲ್ನ ಈ ಬೆಳಪು ಬೊಕ್ಕ ಪಣಿಯೂರು ಈ ಗ್ರಾಮಗೂ ಸಂಬಂಧಪಟ್ಟ ದೈವಲು ಮಸ್ತಿತ್ತನಲ್ಲ ದೇವರಿನಗಳು ಕಮ್ಮಿ ದೇವಸ್ಥಾನ ಹೆಚ್ಚು ಕ್ರಮೇಣ ಅದು ಇಂಚೊಂಜಿ 8 ವರ್ಷದ್ದು 10 ವರ್ಷದ್ದು ಮೂಲೊಂಜಿ ಪ್ರಶ್ನೆ ಇದೆಯರು ಮಗಳು ಮತ್ತು ಚಿನ್ನ ಬ್ರಾಹ್ಮಣ ವರ್ಗ ಸೇರಿ ಆ ಸಮಯಡು ಆ ಕಾಲಘಟ್ಟ ಎಂಕಲಲ್ಲಿ ಎತ್ತಿತ್ತರು ಮುಲ್ಲ ಸ್ಪಷ್ಟವಾದ ಬರ್ತದೆ ದಬಜಿ ಬ್ರಾಹ್ಮಣರಿಗೆ ಸೀಮಿತವಾಯಿತು ಗ್ರಾಮಗೂ ಸಂಬಂಧಪಟ್ಟ ದೇವಸ್ಥಾನ ಬಂಡ ಒಂದೇ ಬಂದ ಅಂಚ ನಮ್ಮ ದಾದ ಕೊಡುಗೆ ಅಂಡ ಕೋರ ಸುಮಲ್ತ ಬೊಕ್ಕ ಮೂಲು ಎಂಕುಲ ನಡತೊಂಡ ಸುಮಲ್ತ ಬೊಕ್ಕ ಐತೆ ಪ್ರಕಾಶ್ ಪಟ್ಲೇರ್ನ ಅಧ್ಯಕ್ಷತೆಡು ಎಂಕಲಿನ ಮಾತ ವಿಶ್ವಾಸೋಗ್ಯ ತಂದು ಮುಲ್ತ ಪೂರಾ ಕಾರ್ಯಕ್ರಮಗಳಲ್ಲಿ ಎಪ್ಪರಸರು ಮಲ್ತಾರೆ ಮಾತ್ರತ್ ಎಂಕುಲತೆ ವರ್ಷಡು ಮೂಲಂಜಿ ಭಾರಿ ಮಲ್ಲ ಕಾರ್ಯಕ್ರಮ ಪಂಡ ನಮ್ಮ ಪರ್ಬಾಯಿ ನೆಡ್ಬೇಕ ತುಳಸಿ ಪೂಜೆ ದ್ವಾದಶಿ ಮುಟ್ಟ ಆಪಿನ ಜನ ಅದಕ್ಕೆ ಪ್ರತಿ ಒಂಜಿ ಇಲ್ಲದಗಳು ಎಂಕುಲು ಪಣೀರು ಗುತ್ತದ ಗೊರಪ ಸಂಬಂಧಪಟ್ಟ ಕೆಲವು ಗುತ್ತದಗಳು ಇಂಚ ಪಸುರುವೇನೋ ಎಂಕುಲ ಆರಾಧನೆ ಮಲ್ತನ ಬತ್ತ ಮುಳುತ್ತೆ ಎಂಕುಲು ಎಂಚಿನ ಆರಾಧನೆ ಮಲ್ತನ ಐಕ್ ಬೋಡ್ತಿನ ಎಂಕಲಿಗೆ ಒಂದು ಪ್ರತಿಫಲ ಮುಲ್ತ ದೇವರು ಕೊಡ್ತಾರೆ ಎಂಕಲು
ಪಕ್ಕ ಈ ಪ್ರದೇಶ ನಿಗಲಿಗೆ ಮತ್ತು ಕಣ್ಣಾರ ತೂತಲು ನಿಗಲ ಎನ್ನಲೆ ಕೊಡು ನಿಗಲಿಗಳ ಭಾರಿ ಒಂಜಿ ಖುಷಿ ಕೊರ್ನಿಂಚಿನ ಪ್ರದೇಶ ಅದು ನಮ್ಮ ಟಿ ವಿದ ಕಾರ್ಯಕ್ರಮನೇ ಅಂಚೆ ಉಂಡು ನಿಖಲ್ನ ಹೆಂಚಿನ ಪರಿಕಲ್ಪನೆ ಐಕ ಪೂರಕವಾಯಿನ ಒಂದೊಂದು ಪ್ರದೇಶ ಅದು ದೇವಂಡ ನಿಖಲ್ ಮಲ್ತಿನ ಒಂಜಿ ನಿಷ್ಕಲ್ಮಶವಾಯಿನ ಒಂದೊಂದು ಸೇವೆ ನಮ್ಮ ಟಿ ವಿದಾಗ ಒಂದೊಂಜಿ ಕಾರ್ಯಕ್ರಮ ಬಂದಿನ ಒಂದು ಬಹು ಪವಿತ್ರವಾಯಿನಲ್ಲ ಭಾರಿ ಎನ್ನಲೆ ಕೊಡಂಜಿ ಭಾರಿ ಪುಣ್ಯತಮವಾಯಿನ ಒಂಜಿನ ಕೆಲಸ ಅಂಡ ಮುಂದಿನ ಬಜಿ ಆಡಂಬರಗು ಮಲ್ಪಂದೆ ಇಂಚಿನ ಕ್ಷೇತ್ರದಂಚಿನ ಮೂಲೆಗೆ ಏನು ಲೆತ್ತೆ ನಿಗುಲು ಆತುದುರುದು ಜತ್ತು ಬತ್ತಾರೆ ಬತ್ತಿನಕ್ಕೆ ಸರಿಯಾದ ಪ್ರತಿಫಲ ಸಿಕ್ಕು ಈ ಕ್ಷೇತ್ರ ದೇವಂಡ ಈ ಕಾರ್ಯಕ್ರಮ ತೂಪಿನಗಳು ವೀಕ್ಷಕರು ನಮ್ಮ ಅಗಲಿಗಳ ಇಂಚಿನಲ್ಲೊಂಜಿ ಕ್ಷೇತ್ರ ಉಂಡಾ ಪಂಟ್ನಂಚಿ ಬಕ್ಕ ಕೇಳ್ಕೊಂಡಂತೇಳಿ ಭಾರಿ ಪುರುಡು ಪಂಡಿರು ಬಳಪು ಪಂಪಿನ ಹೆಂಚಿನ ಪಣಿಯೂರು ಪಂಪಿನ ಹೆಂಚಿನ ಪಕ್ಕದ ಊರುಗಳು ಎಲ್ಲೂರು ಕುಂಜೂರು ಪಂಪಿನ ದಾದೊಂಡು ಒಂದು ಪೂರ ರಸವತ್ತಾದ ಪಂಡಿರು ಆ ಶಬ್ದಗೂ ಏನು ಅರ್ಥ ಕೊರದು ಅರ್ಥವತ್ತಾದ ಈ ಬಳಪು ಪಂಪಿನ ಎಂಕಲ ಸಮರ್ಪಕವಾದ ಈ ಪಣಿಯೂರು ಬಳಪು ಪಂಪಿನ ಸರಿಯಾದ ತಿಳುವಳಿಕೆ ತಿಕ್ಕಿನ ಇನಿಯೇ ಆಹಾ ಭಾರಿ ಪೊರ್ಲ ಕಂಟದ ಸಂಪುಲ್ಲ ಜಾಗೆ ಎಂಚಿತ್ತಿನ ಒಂಜಿ ಮಾನಸಿಕ ವೇದನೆ ಇತ್ತಿನ ಕುಲ್ಲ ಈ ಸಾನ್ನಿಧ್ಯಗೆ ಬತ್ತದು ನಮ್ಮ ಕಾರಣಿಕದ ಬ್ರಹ್ಮಲಿಂಗೇಶನ ಸಾನ್ನಿಧ್ಯಡು ಅಂಚನೆ ಖಡ್ಗೇಶ್ವರನ ಮಟ್ಟೆಲ್ಡೆ ಬತ್ತು ಕುಲ್ಲುದು ಒಂಜಾತು ದೇವರ ಸುಗಿಪು ಸುಗಿತಿಂದಂಡ ಅಕಲ ಮಾನಸಿಕವಾಯಿನಂಚಿತ್ತ ನೆಮ್ಮದಿ ಅಕಲ ಮನಸ್ಸದ ಸಕಲ ಇಷ್ಟಾರ್ಥಲ್ಲ ಕೋಡಿಯತ್ತು ನಂಚಿತ್ತನ ಪುಣ್ಯನೆಲ ಬಂಧುಳೆ ನಮ್ಮ ಕ್ಷೇತ್ರದ ಪೋಯ ಬಾರಿ ವಿಶೇಷವಾದ ಬ್ರಹ್ಮಲಿಂಗೇಶ್ವರ ಉಡಲರ್ಮೆ ಭಕ್ತಿಡು ಪ್ರಾರ್ಥನೆ ಮಲ್ತೊಂಡ ಖಡ್ಗೇಶ್ವರನ ಅನುಗ್ರಹ ನಟ್ಟೊಂಡ ಅಂಚೆನೆ ನಂಗೆ ಬಾರಿ ವಿಶೇಷವಾದ ಸಾನ್ನಿಧ್ಯೋಡು ಅವಳು ನಂಗೆ ತೋಜು ನಂಚಿತ್ತನ ನಂದಿಗೋಣ ಮೈಸಂದಾಯಿಗೆ ಕೈಮುಗ್ಯೊಂಡ ಬಾರಿ ವಿಶೇಷವಾದ ಲಕ್ಕೇಸಿರಿನ ಅವೇ ರಕ್ತೇಶ್ವರನ ಅನುಗ್ರಹನ ಪಡೆಯೊಂದಂಡ ಕ್ಷೇತ್ರದ ಪಿದೈರ್ದು ಬತ್ತಂದಂಡ ಎಡತ ಮರ್ಗಿಲ್ಡ್ ಕ್ಷೇತ್ರಪಾಲನ ಒರುಟು ಇಪ್ಪುನಂಚಿತ್ತಿನ ನಂದಿಗೋನನ ದರ್ಶನ ದಿಯೊಂಡ ಐತೊಟ್ಟಿಗೆ ಕ್ಷೇತ್ರದ ಬಲತ ಮರ್ಗಿಲ್ಡ್ ಮಮಲ್ಲ ಕಾರಣಿಕದ ಬಬ್ಬರಿಯನ ಸಾನ್ನಿಧ್ಯ ತಗೊಂಡ ಸರಿ ಎದುರುಗು ನಮ್ಮ ಪೋಯಂದಂಡ ಅವಳು ಚಾವುಂಡಿನ ಸಾನ್ನಿಧ್ಯ ಐತೊಟ್ಟಿಗೆ ಭೂಮಿದ ಅಧಿಕಾರದ ದೈವ ಪಂಜುರ್ಲಿನ ಸಾನ್ನಿಧ್ಯನು ತಗೊಂಡ ಇಡೀ ಭೂಮಿನ ಕಾತೊಂದು ಬರ್ಪುನಂಚಿತ್ತಿನ ಸಂತಾನ ಭಾಗ್ಯನು ಒದಗಾದು ಕೊರ್ಪುನಂಚಿತ್ತಿನ ನಂಬಿನಕ್ಲೆಗ್ ಇಂಬು ಕೊರ್ಪುನಂಚಿತ್ತಿನ ನರ ದೌರ್ಬಲ್ಯನು ಕಲಪುನಂಚಿತ್ತಿನ ಮಮಲ್ಲ ಕಾರಣಿಕದ ಬನತ್ತ ನಾಗನ ಸಾನ್ನಿಧ್ಯನು ತೂನಗ ನಂಗೆ ಮಾತೆರೆಗ್ಲ ಮೈ ಇರುಮೆನಾಪುಂಡು ನಿಜವಾದ್ಲ ಈ ಪ್ರಕೃತಿ ರಮಣೀಯವಾಯಿನಂಚಿತ್ತನ ತಾನೋಡು ಏಪನಮ ಧರ್ಮ ದೈವಳಿನ ಶಕ್ತಿಲೇನ ಆರಾಧನೆ ಮಲ್ಪನ ಉಪಾಸನೆ ಮಲ್ಪನ ಅಕಲ ಖಂಡಿತ ನಂಗೆ ಅನುಗ್ರಹ ಪ್ರಾಪ್ತಿಯಾಪುಂಡು ಈ ಕ್ಷೇತ್ರದ ಧರ್ಮ ಶಕ್ತಿಲ್ನ ಅನುಗ್ರಹ ನಂಗೆ ಮಾತೆರೆಗ್ಲ ಇಪ್ಪಡೆ ಪಣದ ಪಂಡೊಂದು ನಿಕಲು ಮಾತೆರ್ಲಿ ಕ್ಷೇತ್ರಗರ ಬರಡು ಕ್ಷೇತ್ರದ ದರ್ಶನ ಮಲ್ತೊನಡು ಅಂಚನೆ ಈ ಕ್ಷೇತ್ರಡು ಧರ್ಮ ದೈವಳಿಗೆ ಧರ್ಮ ಸತ್ಯೊಳಗೆ ಸಂದೈತಾಪನಂಚಿತ್ತನ ಐಟ್ಲಾ ಬ್ರಹ್ಮಲಿಂಗೇಶಗೆ ಖಡ್ಗೇಶ್ವರಿಗೆ ಸಂದೈತಾಪನಂಚಿತ್ತಿನ ಆ ಪುಷ್ಪದ ಪಂಡ ಮಲ್ಲಿಗೆದ ಕುಸುಮದ ಕಾಣಿಕೆ ನಮ್ಮ ಸಂದೈತ ಮಲ್ಪನಂಚಿತ್ತನ ಕಾಣಿಕೆಗಕಲು ಒಲಿದು ಬರ್ಪೇರು ಈ ಕ್ಷೇತ್ರದ ಅನುಗ್ರಹ ನಂಗೆ ಮಾತೆರೆಗಲ ಪ್ರಾಪ್ತಿಯಾವಡ ಪಣದ ಪಂಡೊಂದು ಏನಿತ ಪೊರ್ಲ ಕಂಠದ ದೈವನಡೆ ಕಾರ್ಯಕ್ರಮಗೂ ನಮ್ಮ ಮಾತೆರ್ಲ ಸತ್ಯುಳ್ಳ ಅನುಗ್ರಹ ದೆತ್ತೊಂದು ಮುಗಿತಲದ ಚುಕ್ಕಿದೀಕ ಮಾತೆರೆಗಲ ಸೊಲ್ಮೇರು